ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಕೋಡೆದ ವ್ಲಾಗ್ ಏರ್ ಮಾತ ತೂ ತರ್ತುಲೆ ಲಾಸ್ಟ್ ಮುಟ್ಟ ತೂದಿತ್ತಾಡ ಲಾಸ್ಟ್ ಡೇ ಅನ್ನು ಟು ಬಿ ಕಂಟಿನ್ಯೂಡ್ ಅಂತ ಪಾಡ್ದಿತ್ತೆ ಸೊ ಇನಿ ಕಂಟಿನ್ಯೂಡ್ ಪಾರ್ಟ್ ನಿಕುಲ್ ತೂ ಒಂದುಲ್ಲರು ಏರ್ ಮಾತ ನನಲ ಕೊಡೆದ ವಿಡಿಯೋ ತೂತುಜರು ಪೋದು ಫಸ್ಟ್ ಅವೆನ್ ತುಲೆ ಬೊಕ್ಕ ಒಂದೇನ್ ತುಲೆ ಸೊ ಎನಿತ ವಿಡಿಯೋನು ಶುರು ಮಲ್ಪುಗನ ತೂ ಒಂದುಪ್ಪುಲೆ ಅಂತೂ ಕಜಪುದ ಡಿಸಿಷನ್ ಆಟ್ ಎನ್ನ ಒಂದು ಕ್ಲಿಪ್ ಅವೆ ಮೈಕತ್ತು ಪೂರ ಮೂರು ದೀತೆ ಸಾಂಬಾರ್ ಮಲ್ಪುಗ ಅಂದು ಈರುಳ್ಳಿ ಮೂರ್ದಿತ್ತೆ ಟೊಮೆಟೊ ಕಾಯಿ ಮುಂಚಿ ಬೊಕ್ಕ ಬೀನ್ಸ್ ಬೊಕ್ಕ ನುಗ್ಗೆ ಐತೊಟ್ಟಿಗೂ ನೇಕ್ ನೀರ್ದೋಲೈ ಬಟಾಟೆಲ್ಲ ಪಾಡ್ದಿತ್ತೆ ಒಂದು ಈತು ಪಾಡ್ದು ಸೂಪರ್ ಟೇಸ್ಟಿ ಸಾಂಬಾರ್ ಮಲ್ಪುಗ ಅಂದ್ ಎನ್ನದೆ ಸೊ ಎನ್ನದೆ ದಾದ ಮಲ್ಪುನೈತೆ ದಾಲ್ ಬೇಯರೆ ಕಡೆದಿತ್ತೆ ಅವು ಮೂರ್ನಾಗ ಅರ್ಧ ದಾಲ್ ಬೇಯ್ದು ಯಾನು ಎಣ್ಣೆಗೆ ಒಗ್ಗರಣೆ ಕೊಡ್ದು ಈ ತರಕಾರಿಗಳೇನು ಪೂರವಂತೆ ಬಾಡಾದು ಬೇಯರೆದಿದ್ದು ಬೊಕ್ಕ ಒಂದು ಕುಕ್ಕಾತಿನ ದಾಲ್ ನೆಕ್ ಆ್ಯಡ್ ಮನ್ಫೆ ತರಕಾರಿ ದಾಲ್ ಒಟ್ಟಿಗೆ ಬೇಯ್ಪಾಂಡ ಒಂಜಿ ಬೇತೆ ಟೇಸ್ಟ್ ಸೊಪ್ಪು ಸಾರ್ಲ ಆಚೆನೆ ಸೊಪ್ಪು ದಾಲ್ ಒಟ್ಟಿಗೆ ಪಾಡ್ದು ಬೇಯ್ಪಾಂಡ ಒಂಜಿ ಬೇತೆ ಟೇಸ್ಟ್ ನಮ್ಮ ಒಗ್ಗರಣೆ ಕೊರ್ದು ಐಟ್ ಬಾಡಾದು ತರಕಾರಿ ಬೇಯ್ಪಾದು ಬೊಕ್ಕ ಕುಕ್ಕ ತಿನ್ನ ದಾಲ್ ಪಾಂಡ ಒಂಜಿ ಬೇತೆ ಟೇಸ್ಟ್ ಎಡ್ಡೆ ಹಾಕೋದು ಸೊ ಎಣ್ಣೆ ಪಾಡೋ ಒಂದು ಇಟ್ಟೆ ಒಂದು ಎಣ್ಣೆ ಪಾಡ್ಕ ಯಾವ ಇತ್ತೆ ಓಕೆ ಸಾಸಿವೆ ಪಾಡರೆ ಉಂಡು ಮತ್ತೆ ಯಾನೊಂದು ಕನ ಬೆಂಚಿನ ಹೋಗ್ತಾನೆ ಬೇಸು ಸ್ಲೋ ಇಲ್ವಾ ಆತ ಬೇಗ ಎಣ್ಣೆ ಬೆಚ್ಚ ಆಗಿಲ್ಲ ಸಾಸಿವೆ ಪಾಡಿಯೇ ಖಂಡಿತ ಪುಗ ಖಂಡಿತ ಇತ್ತು ನಾನು ಕಲೆಕ್ ಶಬ್ದ ಹಾಕೋದು ಕಿರಿಕಿರಿ ಹಾಕೋದು ನೆಕ್ಸ್ಟ್ ಬೇರ್ ಸೊಪ್ಪು ಗಿಡದಲ್ಲಿ ಬಿಟ್ಟಂತಹ ಬೇರ್ ಸೊಪ್ಪು ನಿಮ್ಮ ಮನೆಯ ಹಿತ್ತಲಲ್ಲಿ ಬೇರ್ ಸೊಪ್ಪಿದ್ರೆ ಅದನ್ನೇ ಹಾಕಿ ಇಲ್ಲಾಂದ್ರೆ ಅಂಗಡಿಯಿಂದ ತನ್ನಿ ಇಲ್ಲ ಪಕ್ಕದ ಮನೆಯವರ ಹತ್ರ ಇದ್ರೆ ಆ ಬೇರ್ ಸೊಪ್ಪು ಸಹ ಆಗ್ತದೆ ಅಲ್ಪರೆ ಬೇಲೆ ಜೋಕ್ ಮಾಡ್ದೊಂದು ಪೊಟ್ಟು ಜೋಕ್ ಅಂತ ಇತ್ತೆ ಬೇರ್ ಸೊಪ್ಪು ಪಾಡ್ದಾಂಡು ಒಂದೊಂದು ತರಕಾರಿ ಪಾಡ್ದ ಫಸ್ಟ್ ಕಾಯಿ ಮುಂಚಿ ನೀನು ಅಂಚನೆ ಒಂದು ನನಗೆ ಮಸಾಲೆ ಪತ್ತಾಗಿದ್ದಿತ್ತೆ ಸರಿ ಮಸಾಲ ಪೂರ ಪಾಡೋದು ಏಕೆ ಮಸಾಲ ಪಾಡೋದು ಯಾನೊಂಜಿ ಮಸಾಲ ಕೊಚ್ಚಿಪಾವೆ ಕಲೆಗೆ ಬತ್ತೆ ಶಬ್ದ ಕುಂಕಂಡಿ ಪಾಡುವೆ ಇದೆ ಅರುಣದಕ್ಕನ್ನ ಫಿಶ್ ಮಸಾಲ ಫಿಶ್ ಫ್ರೈ ಮಸಾಲ ಬೈದಳು ಫಸ್ಟ್ ಟೈಮ್ ಹೆಂಗೆ ಗೊತ್ತಿದ್ದೆ ಅರುಣದಕ್ಕನ್ನ ದುಂಬೆ ಇರ್ತದೆ ಅದೆಲ್ಲ ಗೊತ್ತಿದ್ದೆ ಬಟ್ ಹೆಂಗೆ ತೋಜು ನಾನು ಏಪಲ್ಲ ತೂತಿದ್ವಿ ಫಸ್ಟ್ ಟೈಮ್ ತೂನಿ ಬೊಕ್ಕನ ಅದೇ ಗೊತ್ತಿದೆ ಅಕ್ಕನ ಸಾಂಬಾರ್ ಪೌಡರ್ ಬೈದಳು ಬೊಕ್ಕ ಸುಮಾರು ಇತ್ತು ಓಲ್ಡು ಹೆಂಗು ಲಾಸ್ಟ್ ಟೈಮ್ ಅಕ್ಕ ಆಯ್ತಾ ಲಾಸ್ಟ್ ಟೈಮ್ ಗ್ರಾಸರಿ ಶಾಪಿಂಗ್ ಓಲ್ ಮಾಡ್ತೀನಿ ಅಂತೇಳಿ ಸ್ಮಾರ್ಟ್ ಬಜಾರ್ ಶಾಪಿಂಗ್ ಮಾಡ್ತೀನಿ ಅಲ್ಪ ಇತ್ತು ಪೂರ ಅರುಣದಕ್ಕಲ್ಲ ಮಸಾಲ ಇತ್ತು ಸೊ ಫಿಶ್ ಫ್ರೈ ಅವರ ಟ್ರೈ ಮಲ್ಪುಗ ಅಂತ ಕನದೆ ಕನತದ ಒಂಜಿ ತಿಂಗಳು ಒಂಜರೆ ತಿಂಗಳು 2 ತಿಂಗಳು ಅವನು ಬರ್ತು ನಾನು ಟ್ರೈ ಮಲ್ದಿದ್ದೆ ನೆನಪಾಡಿ ಈ ಮಸಾಲ ಪಾಡಿ ಇಂಥ ಫಿಶ್ ಫ್ರೈ ಮಲ್ಪುಗ ಅಂದಿದೆ ಎಕ್ಸ್ಟ್ರಾ ಪೂರ ಪಾಡೋಳು ಹಾಕೊಂಡು ಮಸಾಲ ತೂ ಎಂಚೋನು ಲೆಟ್ ಮಿ ಟ್ರೈ ದಿಸ್ ನಿಕಲೆಗೋಲ್ಲ ತೂವರ ತಿನ್ನ ಟ್ರೈ ಮಾಡ್ತೀನಿ ನೀನು ಪಂತೆ ಈ ವಿಡಿಯೋಡ್ ಹತ್ತನ ನೆಕ್ಸ್ಟ್ ವಿಡಿಯೋಡ್ ಪಂತೆ ಎಂಚೈತನ ಅರುಣದ ಮಸಾಲ ಫಿಶ್ ಫ್ರೈ ಮಸಾಲ ಅಂತ ಖುಷಿ ಆಡ ಪಂತೈತೆ ನಿಕುಲದೆ ತಂದು ಅದು ನೆಕ್ಸ್ಟ್ ಟೊಮೆಟೊ ಅದಕ್ಕೆ ಸಾರಿ ಈರುಳ್ಳಿ ಪಾಡ ಪೂಜಾದು ಗಟ್ಟಿಲ್ ಮಲ್ತೊಂದಿಲ್ಲ ವೀಡಿಯೋ ಮಲ್ತೊಂದಿಲ್ಲ ಐತೆ ಒಂಚೂರು ಆಡಲ್ಲ ನೀಟಾಗಿ ತೋದಿದ್ರ ಐತೆ ಡನ್ ಒಂದು ಫ್ರೈ ಆರೆ ನಡಲ್ಲ ಮಸ್ತ್ ಕೊಟ್ಟೊಂದು ಸ್ಲೋ ಬೆಳೆದಿದ್ದೆ ಫಾಸ್ಟಿಂದ ಇದೆ ಆಚೆ ಬೇಯಡ್ ಅಪ್ಪಾಗ ಯಾನು ಕ್ವಿಕ್ಲಿ ಹೋದಲ್ಪ ಬಾಜುದೆಲ್ಲ ದಿಕ್ಕದಾಗ್ತದೆ ಎಂಚೆಲ್ಲ ಹಾಲ್ ಸಿಟ್ಟು ಮತ್ತೆ ಬರುತ್ತೆ ಹಾಲ್ದಾಗ ಕುಂಟು ಮಾತಾಡ್ದಿದ್ದು ವಾಶ್ ಆದು ತೊಡೆ ನುಂಗಾದು
ಮಚ್ಚದು ದೀತೆ ಇನ್ನು ಓ ಕಲರ್ದ ಪಾಡುನು ಐ ಥಿಂಕ್ ಯಾನ್ ಮೆರೂನ್ ಪಾಡ್ವೆ ಮೆರೂನ್ ಕಲರ್ದ ಉಂಟು ಲೆಟ್ ಮೀ ಪುಟ್ ಅಪ್ಪಗ ಯಾನ ರೂಮುರ್ದು ಕನನಾಗ ಈರುಳ್ಳಿ ಬೆಟ್ಟುಕೊಂಡು ఒక ಒಂಜೊಂಜೆ ಸೋಫಾ ಸೆಟ್ ಮಲ್ಪುನಾಗ ಟೊಮೆಟೊ ಪಾಡ್ವೆ ಅವಲೇ ಬೇಯುಡು ಇಂಚನೆ ಯಾನು ಮೂಲೆ ಟೈಮ್ ವೇಸ್ಟ್ ಮಲ್ಪುಜಿ ಕುಕಿಂಗ್ ಮಲ್ಪುನ ಕುಕಿಂಗ್ ಡೇ ಪೂಜಿ ಯಾನು ಸ್ಲೋ ಟು ದಿದೆ ಏನ ಬೇಲೆ ಮಲ್ತು ಮುಟ್ಲೆ ಸೊ ಲೆಟ್ ಮೀ ಗೋ ಟೈಮ್ ಉಂಡನಲ್ಲ ಈರುಳ್ಳಿ ತುಂಬ ಲೇಟ್ ಆಗ್ತದೆ ಬ್ಯಾಕ್ಗ್ರೌಂಡಲ್ಲಿ ನರಕ ಕಾಣಿಸಿದ್ರೆ ಪ್ಲೀಸ್ ಇಗ್ನೋರ್ ಮೆರೂನ್ ಕಲರ್ ಕುಂಟು ಬತ್ತುಂಡು ಸೋಫಾಗ್ ಪಾಡ್ರೆ ಉಂಡು ತೆ ಬೇಗ ಪೋಯ್ ಕಿಚನ್ಗೆ ಪೂರ ತರಕಾರಿ ಪಾಡ್ದಾಂಡ್ ಅವೆ ನಾನು ಒಂಜಿ ಉಂಡು ನುರ್ಗೆ ಒಂಜಿ ಪಾಡ್ರೆ ಉಂಡು ಒಂಜಿ ಚೂರಿ ಬಟಾಟೆ ಬೀನ್ಸ್ ಪೂರ ಬೇರೆ ಟೈಮ್ ತಾಗುನತ್ತೆ ಒಂದು ಬೇಗ ಬೇಯುಂಡು ಅಂಚ ಒಂದು ಅರ್ಧ ಬೇಯಿ ಬೊಕ್ಕ ಬಟಾಟೆಲ ಬೀನ್ಸ್ಲ ಬೊಕ್ಕ ನುರ್ಗೆ ಪಾಡ್ವೆ ದಾಲ ಅಂಚಿದ್ ನಾನು ಒಂದು 5 ನಿಮಿಷ ಆವರೆ ಉಂಡು ದಾಲ ಬೇಯ್ದಿಚ್ಚಿ ಬೊಕ್ಕ ರುಚಿ ಆದ ಸಾಂಬಾರು ರೆಡಿ ಒಂಚೂರು ಫಾಸ್ಟ್ ಇದು ಮುಚ್ಚದಿ ಇದು ಫಾಸ್ಟ್ ದಿಯೋಲೆ ಬೆಳಿ ಆ್ಯಕ್ಚುಲಿ ಅಡಿಪತ್ತು ಮೀಡಿಯಮ್ ಹೊಡ್ದಿಕ್ಕಾತೆ ಕಿಚನ್ ಅಂತೂ ಫುಲ್ ನರಕೊಂಡು ಅವೆಲ್ಲ ಸೈಡ್ ಬೈ ಸೈಡ್ ಕ್ಲೀನ್ ಮಾಡ್ತೋದಿತ್ತೆ ಪೂರ ದೆದ್ದಿತ್ತೆ ಲೆಟ್ಸ್ ಸ್ಟಾರ್ಟ್ ಕ್ಲೀನಿಂಗ್ ಐ ಆಮ್ ಎಕ್ಸೈಟೆಡ್ ಆ್ಯಕ್ಚುಲಿ ಫಿಶ್ ಫ್ರೈ ಮಸಾಲ ಟ್ರೈ ಮಾಡ್ತಾರೆ The foundation for our new fish trap. Alright guys, now it's time to actually cut open another little bit, but if I'm looking, actually made, we're off. We need a perfect replica of the other side, so we literally just need to cut one straight line. Alright guys, so now we have our top and we have our bottom. They're perfectly the same size. So now it's time to build the fish trap. Remember guys, we have a little door right here, so if I add the little door just like that, or this is open and close once we catch a fish. So we're gonna have our door and that should be right there. It's like perfect. So we're gonna add 2 little Layers to the front, right there. Cool. Now we're gonna do the back. And we're running out of big pieces, so we're gonna take these little half one, push them together. Cool. Come on, push them together. Just like that. That's big Legos. So that's come on. Snap it. So the entire fish trap is still even. Alright, now Now we we gotta gotta do the sides. So we're gonna grab a couple of these. We're gonna go like that. Because remember, Roll fam, I honestly think that a colorful fish trap is catching colorful fish. Comment down below if you guys think that's true. ಫೈನಲಿ ಹೆಂಗೆ ಕೊಂಚ ಟೈಮ್ ತಿಕ್ಕೊಂಡಿತ್ತೆ ಒಯ್ಕು ಪಣ್ಣ ಮಸಾಲ ಮಿಕ್ಸಿಗೆ ಅವರ ಓದುಗಾತ ಈ ಪ್ಯಾಕೆಟ್ನಲ್ಲಿರುವ ಎಲ್ಲ ಮಸಾಲೆಯನ್ನು ಸ್ವಲ್ಪ ನೀರಿನಲ್ಲಿ ಸೇರಿಸಿ ಮಿಶ್ರಣ ಮಾಡಿರಿ ಈ ಮಿಶ್ರಣವನ್ನು ಮೀನಿನ ತುಂಡುಗಳಿಗೆ ಸುಮಾರು 1.5 kg ಚೆನ್ನಾಗಿ ಹಚ್ಚಿ ಅರ್ಧ ಗಂಟೆ ಸವರಿ ಇಡಿ ಅನಂತರ ಫ್ರೈ ಮಾಡಿ ಓಕೆ ಉಪ್ಪು ಪಾಡೋಣ ಬೊರ್ಚ ಅವು ಗೊತ್ತು ಜೊತಾ ತಯಾರಿಕೆಯ ಯಾವುದೇ ಹಂತದಲ್ಲಿ ಉಪ್ಪು ಸೇರಿಸಬಾರದು ಅಂತ ಬರೆತಿರ್ತುಕ ಪಾಡ್ಗ ಎಂಕುಲು ಫಿಶ್ ಫ್ರೈ ತಿನ್ನಾಗ ಮಧ್ಯಾಹ್ನ ಹಾಪುನ ಇದು ದುಂಬೆ ಅನ್ನ ಎಂಡು ಮಲ್ಪುಗ ಅಂದುಲ್ಲೆ ವೀಡಿಯೋನು ತುಕದ ಆತ ಹಾಪುನ ಇತ್ತೆ ಮಸಾಲ ಪತ್ತ ಒಂದುಲ್ಲೆ ಕಲರ್ ತುಲೆ ನೆತ್ತ ಒಂಚೂರು ಪಂಡ ರೆಡ್ ಇಜ್ಜಿ ಮಸಾಲ ಸ್ಮೆಲ್ ಎಡ್ಡೆಡು ರೆಡ್ ಇಜ್ಜಿ ಆರೆಂಜ್ ಕಲರ್ ಉಂಡು ಇದು ಕೂಡ ಇತ್ಯಾವ ಅರ್ಧದಿಕ್ಕ ನಾನೊಂದು ಪ್ಯಾಕೆಟ್ ಉಂಡು ನೇಕಿತ್ತೆ ವೇಟ ಉಪ್ಪು ಪುಲಿ ಪೂರ ಎತ್ತಿ ಲೆಕ್ಕ ಉಂಡು ಖಾರನೂ ಉಂಡು ಖಾಲಿ ನೀರು ಪಾಡ್ದು ಪುಲಿಲ ಇತ್ತು ಖಾರಲ ಇತ್ತು ಉಪ್ಪುಲ ಕರೆಕ್ಟಾದ ಇತ್ತು ನೆಕ್ ದಾಲ ಪಾಡೋಡೊಂದು ಇಜ್ಜಿ ಎದ್ದಾಪು ನೆಂಕ್ ಸುಲಭ ಆತೆ ಖಾಲಿ ನೀರು ಪಾಡ್ದು ಕಲಪ ಉಂಟು ನೀರು ಪಾಡಿ ಬೊಕ್ಕ ಎಂಚಾಪು ತುಕ ನಾನು ಈಜಿನ ಬೇತೆ ಮಸಾಲ ಕನತಂಡಲ ಒಂಚೂರು ಒಂಜಿ ಅರ್ಧ ಚಮಚ ಅಥವಾ ಒಂಜಿ ಚಮಚ ತೂದು ಖಾರ ಪಾಡ್ವೆ ಒಂಜಿ ಇದೇ ಇತ್ತು ಚಿಟಿಕಿ ಉಪ್ಪು ಪಾಡ್ವೆ ಮಂಜಲ್ಲ ಪಾಡ್ವೆ ಬೊಕ್ಕ ಲೆಮನ್ ಜ್ಯೂಸ್ಲ ಪಾಡುವೆ ಒಂದಿತ್ತೆ ಪುಡಿ ತಿನ್ನಾಗ ಪುಲಿನೇ ಇತ್ತಿಡು ಪುಲಿ ಖಾರ ಉಪ್ಪು ದಾಲ ಬೊರ್ಚಾಂಡು ದಾದನ ತುಕ ಲೆಟ್ಸ್ ಸಿ और ಒಂಜಿ ಡಿಫ್ರೆಂಟ್ ಆಯ್ನ ಮಸಾಲ ಟ್ರೈ ಮಾಡ್ಬೇಕು
ಇಂಕ ಮಸಾಲ ರೆಡಿಮೇಡ್ ಮಸಾಲದ ಸತ್ಯ ಒಂದು ಇಷ್ಟನೇ ಅಪ್ಪುಜಿ ಇಂಚ ನಮ್ಮನೆ ಇಲ್ಲಾಡ್ ಮನ್ಪತ್ತೆ ಅವು ಮಸಾಲನೇ ಇಷ್ಟ ಕಾರ್ನ್ಫ್ಲೋರ್ಲನೆ ಕ್ಯಾಡ್ ಮಲ್ತದು ಉಪ್ಪುಡೊಂತೆ ಗಾಯಪಣ್ಣ ಕಲಪಾನಾಗ ದೆ ಪೇಸ್ಟ್ ಒಂಜಿ ಕಾರ್ನ್ಫ್ಲೋರ್ ಪಾಡಣ್ಣ ನಮ್ಮ ಕಲಪಾಣ ಒಂಜಿ ಬೇತೆ ಫೀಲಿಂಗ್ ಬರ್ಪುನತೆ ಆ ಫೀಲಿಂಗ್ ಬರೋದು ಮಸಾಲ ದೊಂಡೆಗೆ ಹಾಕೋದು ನಿನ್ನ ಯಾವ ಬಟ್ ಕಲರ್ ಇಜ್ಜಿ ಆರೆಂಜ್ ಕಲರ್ ಉಂಟು ದಾದ ಮಲ್ಪುನು ಮಸಾಲಲ್ಲ ಯಾವ್ಜಿ ಒಂಚೂರು ಪಾಡ್ಗ ಪಾಡಿ ಆರೆಂಜ್ ಉಂಡು ತರಕಾರಿ ನನ್ನಲ್ಲ ಬೇಯ್ದು ಜಾವೆ ಬೇಯೋನುಂಡಿತ್ತೆ ಒಂಚೂರು ರೌಂಡ್ ತೂದು ಬತ್ತೆ ಗಡಿ ಗಡಿ ತೂರಾಪು ನಿಜನ ಬೊಕ್ಕ ಅಡಿ ಪತ್ತನ ಕಷ್ಟ ದಾಲ್ ಆಫ್ ಮಲ್ತದೆ ಕಾಡೆ ದಾಲ್ ಪೂರ ಬೇಯ್ದಾತ ಇತ್ತೆ ನೀರ್ ಪಾಡಿ ಬೊಕ್ಕದ ಟೇಸ್ಟ್ ತುಕ ಅಲ್ಲಿ ಇತ್ತೆ ಇಂಚಾಣ್ ತುಕ ಕಲರ್ ಪಾಡ್ದು ಜೇರ್ ಕಲರ್ ತುಲೆ ಕೆಲವು ಒಂಜಿ ಮಸಾಲ ಏನೈತೆ ಯೂಸ್ ಮಾಡ್ತೊಂದಿಜ್ಜಿ ಆಯ್ತಾ ಟೇಸ್ಟ್ ಎಡ್ಡೆ ಉಂಡು ಬಟ್ ಕಂಡಾಪಟ್ಟೆ ಕಲರ್ ಕೈ ಪೂರ ರೆಡ್ ಆಪುಂಡು ಮಸ್ತ್ ಕಲರ್ ಪಾಡ್ದೆ ಮೇಕ್ ಪಾಡ್ದು ಜೇರ್ ಕಲರ್ ಪೌಡರ್ ಪೂರ ತುಕನ ಟೇಸ್ಟ್ ಇತ್ತೆ ಉಪ್ಪು ಪುಲಿ ಬೋರ್ ಅಂದೆ ಇಚ್ಚಾವೆ ಪಾಡುಂಡ ಒಂಚೂರು ಲಿಟಲ್ ಖಾರ ಪಾಡೊಂದುಲ್ಲೆ ಮಸ್ತ್ ಲಿಟಲ್ 1/4 ಚಮಚದಾತ್ ಪುಲಿ ಪೂರ ಸರಿ ಉಂಡು ದಾಲ ಪಾಡೋಡಂದಿಜ್ಜಿ ಉಪ್ಪುಲ ಕೊರ್ಚಿ ಇತ್ತೆ ಇತ್ತು ಪಾಡ್ದೆ ಸರಿ ತೊಚ್ಪಾಯಿನೇಜಿ ಬತ್ತೆ ಗ್ಯಾಸ್ ಸರಿ ಫುಲ್ ಸ್ಲೋ ದಿಯೆ ಆತೆ ಪಾಡಿನ ಖಾರ ಜಾಸ್ತಿ ಪಾಡ್ಜಿ ಉಪ್ಪು ಪಾಡೊಂದಿಜ್ಜಿ ನಾನು ಉಪ್ಪು ಸರಿ ನೀಟ್ ಅದ ಎಡ್ಡೆ ಟೇಸ್ಟ್ ಉಂಟು ಉಪ್ಪು ಬೋಡಂದಿಜ್ಜಿ ಅಂಡ್ ಮಸಾಲ ಪಿರೋರ ಟೇಸ್ಟ್ ತೂಕನ 1/4 ಚಮಚ ಖಾರದ ಪುಡಿ ಪಾಡಿ ಆತೆ ಬೇತೆ ದಾಲ ಪಾಡ್ಜಿ ಸುಲಾಭಾವೆ ಲಪ್ಪೋಡು ಗಡಿ ಗಡಿ ಟೇಸ್ಟ್ ಓಡು ಉಪ್ಪು ಸರಿ ಆತು ನೆಂಜ ದಾಲ ಮುರ್ಚಿ ನೀರು ಪಡ್ದು ಕಲಪಣ್ಣ ಡನ್ ಹಿಂಗೆ ಸರಿ ಕಲಪೋಡು ಓಕೆ ಎತ್ತೆ ತೂಕನ ಟೇಸ್ಟ್ ಶೋಕುಂಡು ಉಪ್ಪು ಮಾತ್ರ ಸರಿ ಉಂಡಾವೆ ಒಂಜಿ ಚಿಟಿಕೆ ಉಪ್ಪುಲ ಸೇರ್ಸಾವ್ಚಿ ಜಾಸ್ತಿ ಆವು ಅರುಣದಕ್ಕಲ್ನ ಫಿಶ್ ಫ್ರೈ ಮಸಾಲ ಕಂಡ ಒಂಜಿ ಚಿಟಿಕೆಲ ಉಪ್ಪು ಕೊರ್ಚಿ ಇತ್ತೆ ಮೀನು ಇಪ್ಪತ್ತ ಒಂದುಲ್ಲೆ ನಮ್ಮ ಮಗನ ತಿಂಡಿ ಇತ್ತೆ ಮೆಲ್ಲ ಅಲ್ಲ ಇಂಚ ಪತ್ತು ನೀಟಾದ ತೋಜುನ ಶೋಕ್ ಪತ್ತು ಬಾಲೆ ತನಿಷ ದಾಲ್ ಎಜ್ಜಿ ಬಿಡು ಮುಂಡು ಪ್ಲೇಟ್ ಪಂತೆ ನಮಗೆ ದಾಲ್ ಎಜ್ಜಿ ನಥಿಂಗ್ ನಿಕ್ ರಜಾ ಕೊಡ್ತೀನಿ ಹೆಂಗ್ ಹೆಲ್ಪ್ ಮಾಡ್ತಾರೆ ಅವ ಕುಲೊಂಟಿಗೆ ತೂವರೆ ಓ ಮತ್ತೆ ಬಾಲೆ ಕೀ ಕೊಡು ಮಮ್ಮಿಗವು ವೇಟ್ ಕೈ ತೆಕ್ಕೊಡು ಮಮ್ಮಿ ಆಲ್ರೈಟ್ ಕಟ್ ಮಲ್ದುಜಿ ಅವನು ಮೀನು ಕಟ್ಟೆ ಮಲ್ದುಜಿ ಅರ್ಧ ಕಟ್ ಮಲ್ಪುಡು ಆಕ್ಚುಲಿ ಇತ್ತೆ ಮಲ್ತೊಂದುಲ್ಲೆ ಮನ್ ನೆನಪೇ ಇಜ್ಜಿಂಕ್ ಇನ್ನ ತರಕಾರಿ ಅಡಿಪತ್ತು ಜಿನ ಅವು ಬೇಯರೆದಿತ್ತೆ ಶೇ ನಾನು ಬೊಕ್ಕ ಮಂತದೋಡಿ ಮೀನ್ದ ಬೇಲೆನ ಇನ್ನ ಕೈ ಉರಿ ಉಂಡು ಏಪಲಾವೆ ಮಸಾಲ ಮೀನಿಗೆ ಕಬಾಬ್ ದಾದ ಮಂತದಲ್ಲೇ ನಾ ಕೈ ಬರ್ನಿಂಗ್ ಆವು ಸೆನ್ಸೇಷನ್ ಎಂಕ್ ಬಟ್ ಇನ್ನಿ ದಾಲ ಹೆಂಗ್ ಫೀಲ್ ಆವೊಂದಿಜ್ಜಿ ತುಕ ಇನ್ನು ಮುಂದಕ್ಕೆ ನೋಡೋಣ ಮೂಜಿ ಮೀನು ತೆತ್ತೀನಿ ಮೂಜಿ ಮೀನು ಎಲ್ಲೆಗೆ ತೆತ್ತೀನಿ ಸ್ವಲ್ಪ ಮೊಲ್ಲ ಪೀಸ್ ಉಂಡು ಐಕೆ ಉರಿಡು ನಿಕ್ಕಲೆಗೆ ಪಂಡೆ ತೇನ ಸ್ಟಾರ್ಟ್ ಆಂಡು ಉರಿಯರೆ ಒಲಾ ಕಟ್ಟಾತನೆ ನಾ ಫಿಂಗರ್ ಪಂಡ ಇಂಚ ಒಲಾ ಒಂಜಿ ಎಲ್ಲಿಯ ಕಟ್ಟಾತನು ಅವಳಿತೆ ಉರಿಯೊಂದು ಈ ಫಿಂಗರ್ ಕೆಲವೇ ಗ್ಲೌಸ್ ಪಾಡ್ವೇರತಿ ಮೀನಿಗೆ ಮಸಾಲ ಪಾಡ್ನಾಗ ಯಾನೊಂಜಿ 40 ಸಲ ಕೈದೆಕ್ಕೋದಿನಕ್ಕೆ ಗ್ಲೌಸ್ ದಾಲ ಗುರ್ಚಿ ಕೈ ಉರಿಂಡಲ ಪಾಡು ಮಸಾಲ ಖಾಲಿ ಕೈಟೆ ಇನ್ನ ತರಕಾರಿ ತೋಡಾಪುಡು ಪಾತೆರೊಂದು ಮೀನಿಗೆ ಮಸಾಲ ಪತ್ತ ಒಂದು ಸ್ಟೈಲ್ ಇಡುಲ್ಲೆ ಅಡಿ ಪತ್ತನ ಗೋವಿಂದ ಹಾಕೊಂಡ್ಬೇಕ ಇನ್ನೊಂಚು ಮೀನುಂಡು ಕಟ್ ಮಲ್ಪುಗ ಫ್ರೆಶ್ ಬಂಗುಡೆ ಜೀವ ಬಂಗುಡೆ
ಕತ್ತೆ ಹಾಕುಚಿ ಕತ್ತೇರಿಡು నేను ಯಾನ ಕತ್ತೇರಿ ಯೂಸ್ ಮಾಡ್ತದ ಮೀನ್ ಕ್ಲೀನ್ ಮನ್ಪುನು ಏತ್ ಕಷ್ಟ ಉಂಡು ಗೊತ್ತುಂಡೆ ಈತ್ ದಪ್ಪ ಉಂಡು ಬಂಗುಡೆ ಏನಾಡ್ದು ತೋರ ಉಂಡು ಸರಿ ಮಾಸ ಜಿಂಜ ಒಂದಿನ ಬಂಗುಡೆ ಕಟ್ ಮಲ್ಪರೇನೆ ಆಯ್ಜೆಕ್ ಜೋರ್ ಫೋರ್ಸ್ ಪಾಡ್ದು ಕತ್ತೇರಿಡ್ಬೋಕ ಕಟ್ ಮಲ್ತೀನಿ ಕತ್ತಿ ಅಂತೂ ಏನ ಲೈಫ್ ಡೇ ಯೂಸ್ ಮಾಡ್ತದಚಿ ಅಂಚಾದ ಗೊತ್ತಿಚ್ಚಿ ನೀನು ಮಾಸ ಕೋರಿ ದಾದಕ್ಕಂತುಂಡಲ್ಲ ಯಾನು ಕತ್ತೇರಿ ಯೂಸ್ ಮಾಡ್ತದೆ ಮಲ್ಪುನು ಇನಿ ಫುಲ್ ಆಲ್ಮೋಸ್ಟ್ ಏತು ಪೂರ ಬೇಲೆ ನಿಕಲ್ ನೋಟೆ ಮಲ್ತಿ ಲೆಕ್ಕ ಅವಳು ಖುಷಿ ಆಂಡು ಪೂರಲ್ಲ ಆಂಡು ಫಸ್ಟ್ ಇಂಕ ಕೈ ದಿಕ್ಕು ಇಂಕ ಅವನು ಚೀಗೆ ತರಕಾರಿ ಇಲ್ಲ ತಗೊಂಡು ಹಾಕುಚಿ ಮಸ್ತ್ ಶೆಕೆ ಫುಲ್ ಕೆಕ್ಕಿ ರೆಡಿ ಚಂಡಿಯನ್ನ ಆತು ಶೆಕೆ ಅವನು ಇಂಚಪ್ಪ ನನ್ನ ಬಸದ ಮುಟ ಸೈಸು ಒಂದು ಆಂಡು ಸಾಂಬಾರು ನಾನು ಒಂಜಿ ಕೊದ್ದಿಯೋಡು ಬೊಕಾಯ್ಕು ಒಂತೆ ಕೊತ್ತಂಬರಿ ಸೊಪ್ಪು ಆಡೋಡು ಕನಪೆ ಓಕೆ ಅಲ್ಪ ಸಾಂಬಾರು ಆಂಡು ಬೊಕ್ಕದಾದೆ ಗೊತ್ತುನೆ ಮೀನು ನಾನು ಬಾಕ್ಸ್ ಪೂರ ಪಾಡ್ದಿಯೇ ಮಂಡೇ ಬೇತೆಟ್ಟೆ ಪಾಡಿಯೇ ಬಾಡಿ ಬೇತೆಟ್ಟೆ ಪಾಡಿಯೇ ಎಗ್ ಬೇತೆಟ್ಟೆ ಪಾಡಿಯೇ ಸಪ್ರೇಟ್ ದೀತೆ ಕ್ಲೋಸ್ ಮಂತದ್ದು ಫ್ರಿಡ್ಜ್ ದೀಪೆ ಅಂಚೆರಿ ಇನ್ನಿತ್ತು ಈ ವಿಡಿಯೋಲ್ಲ ಇಡೆಗೆ ಎಂಡ್ ಮಂತ್ವಿ ಮಸ್ತ್ ಆಡಿ ಅಂತ ಪಾತೇನ ಸೊ ನೆಕ್ಸ್ಟ್ ಬ್ಲಾಗ್ ತಿಕ್ವೆ ನೆಕ್ಸ್ಟ್ ಬ್ಲಾಗ್ ಫ್ಯಾಮಿಲಿ ಬ್ಲಾಗ್ ಆದುಕೊಂಡು ದಾದ ಸ್ಪೆಷಲ್ ಉಂಡು ನಿಕ್ಕಲು ಮಿಸ್ ಮಲ್ಪಂದೆ ತುಲೆ ಖುಷಿ ಆವು ನಿಕ್ಕಲೆಗೆ ಆ ವಿಡಿಯೋ ಸೊ ಇಂಥ ವಿಡಿಯೋ ಇದೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಇರೋದಕ್ಕೆ ಆಯ್ನಾತು ಬೇಗ ಬೊಕ್ಕಿ ಪುಸ್ತತಾಯಿನ ವಿಡಿಯೋಡು ಟೇಕ್ ಕೇರ್ ಮಾತೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ ಜೋಡ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಕೊಳ್ಳಿ ನಿಕ್ಕಲ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೂ ಮರಪಂದೆ ಏನೋ ವೀಡಿಯೋಸ್ನ ಶೇರ್ ಮಾಡ್ಕೊಳ್ಳಿ ಬಾಯ್